आदायाः पद्मावती नाम्न्याः सकुटुम्बकस्य क्षेमस्थैर्यविजयभयाय विद्यावतनिप्रियार्थं क्रियाणां सद्यः निवृत्तिद्वारा विशेषतः धर्मदेवता प्रतिष्ठापलग्न सुलग्नदासित्यर्थं नवग्रह देवता श्रीप्राण सुगुणानुग्रह सिद्ध्यर्थं नवग्रह पूजा पुरस्सर कलश प्रतिष्ठापन पुरस्सर नवक कलश प्रतिष्ठापन पुरस्सर विंशति कलश ततः चतुर्विंशति कलश प्रतिष्ठापन पुरस्सर धर्मदेवता प्रतिष्ठापन पुरस्सर मद कलशाभिषेक प्रसन्न पूजा प्रदार होम गणयागाख्यं धर्मदेवताराधनाख्यं च आचार्येण कर्मकारयिष्ये पूजिष्यते निर्पाठे तोम्यहं कर्म करिष्ये श्री गुरुभ्यो नमः. ಪಾದಮಲಿಗೆ ಪ್ರಾರ್ಥನೆ ಉಂಟು ದಾದಾನ ಒಂಜಿ ದೇವದೇವನ ಆಶೀರ್ವಾದ ಮಲ್ಲ ಶರೀರ ಅದೇ ದೇವೇರು ಕೊಡ್ತೀನ ಮಲ್ಲ ಒಂಜಿ ಯಂತ್ರ ಇತ್ತಿರಕ ಓಡಾನಕ ಓಡೆ ಕಾಲ ಪೋಪುಡು ಓಡಾನ ಪೊರ್ಲುದ ವಸ್ತುನೇನು ತುಯರಾಪುಡು ಕೇನೆರ ಈತ ಬೊರ್ಲುದ ಕೆವಿ ಕೊಡ್ತೇರಿ ಪಾತೆರ ಈತ ಬೊರ್ಲುದ ಬಾಯಿ ಕೊಡ್ತೇರಿ ಒರಾಯಿಡು ಡಬ ಡಬ ಪನ್ಪುನ ಮಲ್ಲ ಒಂಜಿ ಇಂಜಿನ್ ಉಂಡು ಹಾರ್ಕ್ ನಮ್ಮ ಏರ್ಲ ಪಂಡದ ಬೈ ದಿನ ಇದು ಮಾತ ಇಂಕ ಕೊರ್ಲೆ ಪಂಡದ ನಮ್ಮ ಕೇಣದ ದೇವರು ಕೊಡ್ತೀನ ದೇವರು ಕೊಡ್ತೇರಿ ಅದೇ. ಅವಾಗ ಈತ ಮಲ್ಲ ಒಂಜಿ ವಾಹನಗೆ ಯಂತ್ರಗೆ ನಾಲ್ಕು ಚಕ್ರ ಉಂಡಿಗೆ ಅವು ನಾಲ್ಕು ಚಕ್ರ ಕೇನಾಗ ದೈವ ದೇವರು ಗುರು ಹಿರಿಯರು. ಅವಾಗ ನಾಲ್ಕು ಚಕ್ರಡು ಒಂಜಿ ಆ ಒಂಜಿ ಚಕ್ರ ಪಂಚರಾಂಡ ನಮ್ಮ ಜೀವನ ಪಂಪನ ರಥ ದುಂಬೋಪುಜಿಗೆ ಅಂಚ ವಿಶೇಷವಾದ ಗುರು ಹಿರಿಯರನ್ನು ಪ್ರಾರ್ಥನೆ ಮಾಡ್ತೊಂಡೆ ಗಣಪತಿ ದೇವರನ್ನು ಪ್ರಾರ್ಥನೆ ಮಾಡ್ತೊಂಡೆ ಆ ನಾಲ್ಕು ಚಕ್ರ ಸರಿ ನಾನು ಕುಟುಂಬ ಸರಿ ಕುಟುಂಬ ಉದ್ದೇಶವಾದ ಆ ಧರ್ಮ ದೇವರು ಆ ಸರಿ ಮೂಲು ರಾರಾಜಮಾನ ಅವರು ಪರಮ ಉದ್ದೇಶವಾದ ಪ್ರತಿಷ್ಠಾಪಕ ಸುರಕ್ಷ ಮತ್ತು Thank you. ಕಾರ್ಯ ನನ್ನ ದುಂಬುದ ಕಾರ್ಯ ಇಲ್ಲಿ ಪೊರ್ಲೋಡು ಆವಡು ನಂಗೆ ಗುರುನ ಆಶೀರ್ವಾದ ಸದಾ ಕಾಲ ಬೋಡು ಈ ಜಾಗ ಬೆಳಗೋಡು ನಮ್ಮ ಬಾರಿ ಒಂಜಿ ಕಷ್ಟಡು ಈ ಜಾಗೆನ ಪೂರ ಮಲ್ತೊಂದುಲ್ಲ ಅಂಚಾದ ಗುರುನ ದಯ ಬೋಡಿಗೆ అంటే ಆ ಗುರು ಮಾತೆ ಒಂಜಿ ಎಟ್ಲ ಇತಿಹಾಸ ದುಂಬು ಒಂದು ಗುರು ಬ್ರಹ್ಮ ಗುರು ವಿಷ್ಣು ಮೂಜಿ ದೇವೆರ್ಲ ಅಕಲ ಸ್ವರೂಪಡು ಲೇರು ಪನ್ಪಿನ ಅರ್ಥ ಉಂಡು ಅಂಚ ಇಂಥದಿನುಟ್ಟು ನಿಕುಲು ಮಾತ ಭಕ್ತ ವೃಂದ ಕುಟುಂಬದಕುಲು ಸೇರ್ದು ಈ ಜಾಗೆಡ ಗುರುನು ಕೂಡ ಪುನರಪಿ ಸ್ಥಾಪನೆ ಮಲ್ತೊಂದು ಅರ್ನ ಆಶೀರ್ವಾದ ಎತ್ತೊಂದು ಮಲ್ಕಿಂಚಿತ್ತಿ ಕಾರ್ಯಡು ಒವ್ವೊಂಜಿ ಕಿಂಚಿತ್ ಕೊರತೆ ಬರಂದಲ್ಲ ದಿವ್ಯ ಕಾಪುಡು. ओम गोरक्षपालं गुरुशिष्य ಶಿಶುಪಾಲಂ ಶೇಷಾಹಿಮಾಲಂ ಶಶಿಕಂಠಬಾಲಂ ಕಾಲಸ್ಯ ಕಾಲಂ ಜಿತಯನ್ಮಜಾಲಂ ವಂದೇ ಜಟಾಲಂ ಜಗತಜನಾರ್ದನಂ. ಗುರು ಬ್ರಹ್ಮ ಗುರು ವಿಷ್ಣು ಗುರುದೇವೋ ಮಹೇಶ್. ಧ್ಯಾನಮೂಲಂ ಗುರುಮೂರ್ತೆ ಪೂಜಾಮೂಲಂ ಗುರುಪದಂ ಮಂತ್ರಮೂಲಂ ಗುರುವಾಕ್ಯಂ ಮೋಕ್ಷಮೂಲಂ ಗುರುಕೃಪಾ ನಿರಂಜನಂ ಶ್ರೀ ಗುರುವಾಕ್ಯಂ ಸದಾ ಸತ್ಯಂ ಸತ್ಯಮೇಕಂ ಪರಂ ಪದಂ. ಕುಟುಂಬ ಬಾರಿ ಒಂಜಿ ವಿಶೇಷವಾಯಿನ ದಿನ ಅಂದೇನು ಸಂತೋಷ ಮಲ್ಪೆ ದಾಯಪಂಡ ನಮ್ಮ ಒವೇ ಒಂಜಿ ಕಾರ್ಯ ಮಲ್ಪೊಡಾಣಲ ಸುರುಟು ದೈವಾನುಗ್ರಹ ಬೊಕ್ಕ ದೇವರನ ಅನುಗ್ರಹ ಆವಣ. ದೈವ ದೇವರೇ ಪನ್ಪೆರತ್ತಂದೆ ದೇವರ ದೈವ ಪನ್ಪಿನ ಕ್ರಮ ಬಾರಿ ಕಮ್ಮಿ. ಐಟ್ ಒಂಜಿ ಹೆಚ್ಚಿನ ಪದ ಗುರು ಅಂಚ ಆ ಗುರುನ ಸಾನ್ನಿಧ್ಯೋಡು ಒಂದು ಪೂರ ಆಪುಂಡು ಪಣ್ಣ ಒಂದು ಬಾರಿ ಮಲ್ಲೊಂಜಿ ವಿಶೇಷವಾಯಿನ ದಿನವುಲ ಐತಾರ ಭೈರವ ದೇವರಿಗೆ ಬಾರಿ ವಿಶೇಷ ಆನಿ ಮಾತ ವಿಶೇಷ ಪೂಜೆ ಅದು ಇಡೇ ಬತ್ತದು. ಈ ಕಾರ್ಯಕ್ರಮ ಮಲ್ಪೊಡುಂದಾಂಡ ನಿಕಲ ಸೌಭಾಗ್ಯ ಅಂದೇ ಎನ್ನೋಡು. ಅವು ಮನುಷ್ಯಗ ಒಂಜಿ ಕನ ಕಟ್ಟಲೇಕ ಅಂಚ ಅದು ಪುನಗ ಈತ ಪೊರ್ಲುಗೊಂಜಿ ಕಾರ್ಯವನ್ನು ನಿಕ್ಕಳಕ ಇಟ್ಟು ಮಲ್ಪಾಯನ ಎಂಕ್ಲೆಲ ಬಾರಿ ಒಂಜಿ ಸಂತೋಷ. ದಯಪಂಡ ಎಂಕ್ಲ ನಾಥ ಸಂಪ್ರದಾಯದ ಗುರುಕುಲ್ನಕುಲು ಈ ದೀಕ್ಷೆ ತಂದು ಓಲೋಲು ಉಳ್ಳೀರು ಪನ್ಪಿನ ಕೊಂಚ ಉದಾಹರಣೆ ಕೊರ್ಪೇನು. ಇರ್ನ ಜಪ್ಪು ಮುಳಿ ಮುಳಿತ್ಲು ಬೆಳ್ಚಡೆರ್ನಕುಲೆ ಉಪ್ಪುನಲ್ಪ ಅಲ್ಪ ಒಂಜಿ ತ್ರಿಲೋಕೇಶ್ವರನಾಥ್ ಪಂಡದುಲ್ಲೇರು. ಅಂಚನೆ ಈ ಮೇಟು ಗೋರಕ್ಷನಾಥ್ ಮಂಗಳಾದೇವಿಗೆ ದಂಡ ಇಂಚಿ ಬರಂದಿಲೆಕ್ಕ ಒಂಜಿ ದಂಡ ಊರ್ದಿನ ಜಾಗೆಡ್ ಗೋರೈ ದಂಡ ಪನ್ಪೇರು. ಅಂಚನೆ ಮೂಲ ಒಂಜಿ ಜಾಗೆಡ್ ಉಲ್ಲೇರು ಪನ್ಪಿನ ಒಂಜಿ ಬಾರಿ ಸಂತೋಷದ ವಿಷಯ. ಅಂಚ ಈ ನಮ್ಮ ಕದ್ರಿದ ಈ ಮಠದ ಸ್ವಾಮಿನಕುಲು ಬಾರಿ ಮಲ್ಲ ಪವಾಡ ಪುರುಷರಿಗೆ ಒಂಜಿ ಕಾಲೋಡು. ಅಂಚ ಆ ಕದ್ರಿದ ಬತ್ಮ ಈ ಪಾದಗು ಬೋರುಡು ಒಂದಾಣ ನಿಕ್ಲೆ ಮಾತೊಂಜಿ ನಿಕಲ ಭಾಗ್ಯ. ಅಂಚ ಪುನಗ ಬಾರಿ ಪೊರ್ಲುದ ಕಾರ್ಯ ಗುರುಕುಲ್ಲ ದೈವಲ್ಲ ಮಲ್ಪಾದೇರು ಅಕುಲು ನನದುಂಬು ಈ ಜಾಗದ ಪ್ರತ್ಯಕ್ಷ ರೂಪ ಓ ಪಂಡ ಲೆಪ್ಪು ಲೆಕ್ಕ ಬತ್ತು ಲೆಕ್ಕ ನಂಗೆ ಅನುಗ್ರಹ ಮಲ್ತದು. ಆ ಗುರುಲಾಕುಲ್ಲ ಸದಾಕಾಲ ಈ ಭೂಮಿಗೆ ನಮ್ಮ ನೆಡ್ಡ ಮಲ್ತು ಕೊರಡು ಅಂತ ಪ್ರಾರ್ಥನೆ. ಸರ್ವೇಶ್ ನಮ ಪಾರ್ವತಿ ಪತೆ. ಗೋವಿಂದ ಹರಿ ಗೋವಿಂದ ಗೋವಿಂದ. ಅರ್ಣ ಬುಧರೆಂಚ ಗುರುದಾತ ಆವನ್ ಪೆರೆ ಮಂಚ ಈತ ಮಲ್ಲ ಸಂಸಾರನು ಪತ್ತೊಂದು ಗಂಟೆ ಕೆಲಸಕ್ಕೆ ಜೈದರ್ ದೇವರು ಅಕ್ಲೆಗ್ ನಿಕ್ಲೆಗ್ ಪೂರ ಕೈಗೂಡಾದು ಇಂಚಿನನೆ ಕಾರ್ಯ ಮಲ್ಪುನ ಎಡ್ಡ ಕಾರ್ಯ ಮಲ್ಪುನ ಭಕ್ತಾದಿ ಜನಕುಲ್ಲ ಬರ್ತದೆ. ಕೇವಲ ಕುಟುಂಬ ಒಂಜಿ ಮಾತ ಯಾವುಜಿ ಭಕ್ತಾದಿಲು ಬೂಡಿಗೆ ಒವೇ ಒಂಜಿ ಕೆಲಸ ಮಲ್ಪುಂಜಿ ದೇವಸ್ಥಾನ ಒಂಜಿ ಗುರುಸ್ಥಾನ ಕಟ್ಟಂಡ ಐಕ್ ದೇವರ್ನಲ ಒಕ್ಕ ಗುರುನಲ ಅಭಯ ಮಸ್ತು ಬೋಡು ಸಾನ್ನಿಧ್ಯ ಅಂಚಿನ ಆ ಸಾನ್ನಿಧ್ಯ ಪ್ರಕಾರ ಪೊರ್ಲುಡು ಮಲ್ಪಾದರೆ ಸದಾಕಾಲ ಸಾನ್ನಿಧ್ಯ. ಅಂಚ ಸಾಲ್ಟ್ ಬಲೆ ಉದಯದ ಶುಭ ಸಂದರ್ಭ ಆ ಗುರುಕುಲಿನ ಪ್ರತಿಷ್ಠಾನ ತಂದು ವಿಶೇಷವಾದ ನಮ್ಮ ಆ ಪ್ರಧಾನ ಪ್ರತಿಷ್ಠಾ ಹೋಮನ ಮಾತವನ್ನು ತಂದು ಸ್ವಸ್ತಿ ಪುಣ್ಯಾಹವಾಚನವನ್ನು ತಂದು ಧರ್ಮದೇವನ ಸನ್ನಿಧಾನದ ಪ್ರಾರ್ಥನೆ ಮಾಡ್ಕೊಂಡು ಗುರು ಹಿರಿಯನ ಆಶೀರ್ವಾದದ ಅವರ ಕೋಡೆ ಬಂದಾಗನೆ ನಮ್ಮ ಮಲ್ಲ ಸುಯೋಗ ನಮ್ಮ ಪುಲ್ಯೊಲ್ಲಿಗ ನಮ್ಮ ಜೋಕ್ಲಿಗ ನಮ್ಮ ಎಂಕುಲು ಪ್ರತಿಷ್ಠೆ ಮಲ್ತದ ನಾ ಅಂತ ಪಂಡ್ರೆ ನಂಗೆ ಆತ ಒಂಜಿ ದಾಟ್ಯತೆ ಬರಡು ಅಂಡ ಧರ್ಮದೈವಲೇ ಕಾರಣ. ಅಪಗ ವಿಶೇಷವಾದ ಆ ವೈಶಾಖ ಮಾಸದ ಚತುರ್ದಶಿದಾನಿ ಆ ಪುಣ್ಯಮದ ಚಂದ್ರ ಇಂಚ ಗಟ್ಟಿ ಬೆಳಗೊಂದುಲ್ಲಿನ ನಮ್ಮ ಕುಟುಂಬದ ಸಂಸಾರ ಮಾತ ಅಂಚನೆ ಬೆಳಗೊಡು ಅನ್ನೋ ಉದ್ದೇಶವಾದ ಆ ಧರ್ಮದೇವಲಿನ ರಾಜನ ದೇವಲಿನ ಮಾತ ಗ್ರಾಮದ ದೇವನ ಆಶೀರ್ವಾದದವರ ನಾಗನದ ದೇವನ ಆಶೀರ್ವಾದದವರ ಧರ್ಮದೇವನ ಗ್ರಾಮದ ದೇವದೈವನ ಆಶೀರ್ವಾದದವರ ಈ ಪ್ರತಿಷ್ಠಾ ಮಲ್ಪರವಲ್ಲ ಇಡೀ ಆ ನಿದ್ರಾ ದೇವಿನ ಆ ಧರ್ಮದೇವನ ಒಟ್ಟಿಗೆ ನಮ್ಮ ಜೋಜೋ ಪಣದ ಕೋಡೆ ಭಜನೆ ಮಾತವಂಥದ್ದು ಜಪಡಾದ ಇನಿತ ಆ ಕಾಂಡದ ಮುಹೂರ್ತ ವಿಶೇಷವಾದ ಮೇಷಲಗ್ನ ಮುಹೂರ್ತಾಡು ನಮ್ಮ ಪ್ರತಿಷ್ಠೆ ಮಲ್ಪುನಿ ನಿರ್ಧಾರ ಅಂಚ ವಿಶೇಷವಾದ ಆ ದಶ ದೋಷದ ಮಾತ ಇತ್ತು ನಾಂಡ ಮಾತ ಗುರು ಹಿರಿಯರು ದೈವ ದೇವಿಯರು ಆಕಾಶ ಮಾರ್ಗ ತಂದು ಆ ಮುಹೂರ್ತ ಲಗ್ನಡು ಬರ್ಪಣಂಚಿನ ದಶದೋಷ ಮಾತು ದೂರ ಮಂತದ್ದು ಆ ಸುಮುಹೂರ್ತ ಪ್ರತಿಷ್ಠೆ ಆದ ಇನ್ನಿರ್ದು ಬೊಕ್ಕ ಆ ಚಂದ್ರಾರ್ಕ ಪರ್ಯಂತ ನಮ್ಮ ಕುಟುಂಬ ಇಂಚ ಬೆಳಗಳು ಪನ್ನಗ ಧರ್ಮದೈವಲೇ ಎಂಕ್ಲೇನ್ ರಕ್ಷಣೆ ಮಲ್ತದೆ ಪನ್ನ ಪ್ರಾರ್ಥನೆ ಮಲ್ತದ ನಾಂಡ ಮಾತ ಪದ್ನಾಟಕಲೆ ಪರಿಪೂರ್ಣವಾದ ಇಂಚಿನ ಧರ್ಮದೈವಲು ನನಗೆ ಅನುಗ್ರಹ ಮಲ್ಪಡು ಪಡೆದು ಆ ಈ ಶುಭ ಸಂದರ್ಭಡು ಆ ದೇವದೇವರನ್ನು ಉತ್ಥಾನ ಮಲ್ಪಣಂಚಿನ ಶುಭ ಸಂದರ್ಭ ದೇವರ ದೇವರ ಪ್ರಾರ್ಥನೆ ಮಾಡಿ ಸ್ವಾಮಿ. ಹರಶಂಭ ಮಹಾದೇವ ವಿಶ್ವೇಶಾವರವಲ್ಲವ ಶಿವಶಂಕರ ನಮೋ ದೇವಿ ಮಹಾದೇವಿ ಧರ್ಮದೇವತಾಭ್ಯೋ ನಮಃ ಪ್ರಾರ್ಥನಾ ಸಮರ್ಪಯಾಮಿ. पादसुवृद्धां जगलामन्दबन्धामधातां सप्तसन्तां कृष्णां पद्महस्तां नमः मन्त्रपुष्पाञ्जलिं समर्पयामि ता मन्त्रपुष्पाख्यं कर्म लक्ष्मीरसपरिघात्मलभूतनुपत्मानतः भूतश्चन्द्रभूषणस्वरगुरुशिष्टापनः ब्रह्माण्डमरमन्दिरं तरुणात्प्रभोतेवकाः त्रैलोक्यकुटुम्बमारणपरः प्रियाद्धरिमङ्गलं ब्रह्मा वायुगिरीशेषगरुडा देवेन्द्रकामगृहचन्द्रातेषु नासत्यनृतनताप्रधनतरादयः सत्रीकासुरपङ्गवाः प्रतिदिनं कुर्वन्तु न मङ्गलं मन्त्रामत्तये नमः ध्याभावनन्देवेकाः राजाधिराजाय साखिने नमः कमे कामान् कामा ಕಾಮೇಶ್ವರ ಧರ್ಮದೇವರನ್ನೇ ಪ್ರೇರಣೆ ಮತ್ತು ಗುರು ಹಿರಿಯರನ್ನ ಆಶೀರ್ವಾದ ನಮಗೆ ಆ ಗ್ರಾಮದ ಸತ್ವರೇನು ಗ್ರಾಮದ ದೇವರೇನು ಅಂಚನೆ ಈ ಜಾಗದ ಆರಾಧನೆ ಚಿತ್ತಿ ಅಂತ ದೇವದೇವರನ್ನ ಹಾಕಲು ದುಂಬುದಿಯೊಂದು ಆ ಶ್ರೀ ಕೋದಂಡ ವೈದ್ಯರನ್ನು ದುಂಬುದಿಯೊಂದು ಆ ಕೋದಂಡ ವೈದ್ಯರ ಸಂಧಾನ ಭಕ್ತರು ಪ್ರಾರ್ಥನೆ ಮಾಡ್ತಾರೆ ಅಕ್ಲ ಆರಾಧನೆ ಮಾಡ್ತೀನಿ ಆಯುಧನ ನಮ್ಮ ಈ ಪರಮೇಶ್ವರ ಮೇಲೆ ಕಾಲದ ಆರಾಧನೆ ವಿಚಾರ ಜ್ಯೋತಿಷ್ಯರ ಮಾರ್ಗದರ್ಶನ ಕೊರಿಯರು ಆ ಪ್ರಕಾರವಾದ ಇನ್ನೊಟ್ಟಿಗೆ ಅಲ್ಲ ಕರ್ತವ್ಯ ಕಾರಡು ಅವರು ಕೆತ್ತೋಡ ನಮ್ಮರ್ದಾವರಾಗಿಲ್ಲ ಅಪಚಾರಾದಿತ್ನ ದೋಷವೇನು ಕ್ಷಮಾ ಸಮುದ್ರ ಅಂದಿತ್ನ ಆ ದೇವದೇವರನ್ನ ಹಾಕಲು ಕ್ಷಮೆ ಕೊಟ್ಟು ಮಿತ್ತಿಗೆ ಭಕ್ತರಿಗೆ ಈ ಜಾಗ ಬರ್ತದೆ ವರ್ಷಾವಧಿ ಆ ಅಷ್ಟಮಿಗೆ ವರ್ಷ ಸೂರ್ಯನ ಆರಾಧನೆ ವೈಕಲ ಸಮೃದ್ಧಿಲಿ ಈ ಕೋದಂಡ ಸಿರಿ ವೈದ್ಯ ಸಂಸಾರನು ರಕ್ಷಣೆ ಮಲ್ಪುಣಂಚಿತ್ನ ಯುಗನ ಅಂಚನೆ ಆ ಇಂಚ ಶ್ರೀವದಂಡ ವೈದ್ಯರು ಈ ಮನದು ಆ ದೇವದೇವರನ್ನು ಉಳಿಸಾದ ಆರಾಧನೆ ಮಾಡ್ತದೆ ಅನಂತರ ರೂಪವಾದ ಕೀರ್ತಿನ ಮೇರೆತರ ಅವೇ ನಮ್ಮಲ್ಲ ಕುಟುಂಬಲ್ಲ ಕೀರ್ತಿನ ಮೇರೆಪಾದ ಪುಂಜಯೋಗನ ಅಂಚನ ಕಟ್ಟ ನಂತರ ಬಂದೆ ಅಕ್ಲ ಸೇವೆ ಪುಂಜಯೋಗನ ಪ್ರಸಾದ ರೂಪವಾದ ಹಿತ್ತಲ್ಲಿ ಇನಿಮಲ್ ತಂದಿತ್ತು ಭಕ್ತಿಗೆ ಸೇವೆಯನ್ನು ಸಂತೋಷದಿತ್ತರು ಸ್ವೀಕಾರ ಮಾಡ್ತೊಳ್ಳೆ ಬಂದು ಭಕ್ತಿಗೆ ಪ್ರಾರ್ಥನೆ ಮಾಡ್ತಾರೆ. ಓಂ ಧರ್ಮದೇವತಾಭ್ಯೋ ನಮಃ ಪ್ರಾರ್ಥನೆ ಮಂತ್ರಾಮುತ್ತಯೇ ನಮಃ ಪ್ರಾರ್ಥನಾಮರ್ಪಯಾಮಿ. ಪ್ರೇರಣೆ ಇಡೀ ಕುಟುಂಬವು ಗುರುಕುಲನ್ನು ಕನಗಿಹಿತ್ತದೆ ಲಂಚ ಸಾಧನೆ ಮಾಡ್ತದೆ ಕೀರ್ತಿರ ಮೇರೆ ನಮ್ಮ ಧರ್ಮದೇವನ ಚಾಕರಿ ಮಾಡ್ತಾರೆ ಇಡೀ ಕುಟುಂಬದ ಮೇಲೆ ಬಾಧ ಯೋಗ ಕುಟುಂಬದ ಐಕ್ಯಮತ್ಯನ ಅನ್ಯೋನ್ಯತೆ ಕಾಪಾಡ ಯೋಗ ಆವಾಹ ಜೀವದೇವನ ಬಂದು ಭಕ್ತಿ ಪ್ರಾರ್ಥನೆ. ಸಾನ್ನಿಧ್ಯ ವೃತ್ತಿಯಾವಡು ಕುಟುಂಬ ಸಮೇತವಾದ ಆರಾಧನೆ ಮಲ್ಪುನಂಚಿನ ಸೇವೆಲೆನು ಅರಕಿನ ಮಾತ ಸ್ವೀಕಾರ ಮಲ್ತೊನೊಡು ಪನ್ಪುನ ಉದ್ದೇಶವಾದ ಆ ಧರ್ಮದೇವಲೆನು ಸುರಗ್ನಡು ಆ ಕಾಂಡದ ಉದಯದ ಮುಹೂರ್ತಡು ಪ್ರತಿಷ್ಠಾಪನೆ ಮಲ್ತೊಂದು ವಿಶೇಷವಾದ ಆ ಧರ್ಮದೇವಲಿಗೆ ಪಂಚ ಕಲಶ ಅಭಿಷೇಕ ಮಲ್ತೊಂದು ಆ ತತ್ವನ್ಯಾಸಾದಿ ಮಾತ ಆ ಮಂತ್ರಣಿದ ಅಭಿಮಂತ್ರಣ ಮಂತ್ರಂಚಿನ ಆ ಪಂಚ ಕಲಶಲೇನ ಮಾತ ಅಭಿಮಂತ್ರಣ ಮಂತ್ರಂಚಿನ ಆ ಕಲಶನ ಅಭಿಷೇಕ ಮಲ್ತೊಂದು ಆ ವಿಶೇಷವಾದ ಕಿಂಚಿತ ಪರ್ವ ಸೇವೆಯನ್ನು ಕೊರ್ತಾ ಇಡೀ ಜಗತ್ತಿನ ನಿಯಾಮನ ಮಲ್ಪುನಂಚಿನ ಆ ದೇವರನ್ನ ಅಧೀನ ನಡುಪುನಂಚಿನ ಧರ್ಮದೇವಲಿಗೆ ಕೊರ್ಪಣಂಚಿನ ಕಿಂಚಿತ್ ಸೇವೆಯನ್ನು ಅನಂತಾಂದು ಭಾವಿತೊಂದು ನಮ್ಮ ಕುಟುಂಬ ಸಮೇತ ದಾದವಾದ ಐಕ್ಯಮತ್ಯದ ದೋಷರು ಮಾತು ನಾಂಡ ಆತ ದೂರ ಮಲ್ತದು ಸದಾಕಾಲ ನೆಮ್ಮದಿದ ಜೀವನ ನನರ್ಥ ಒಕ್ಕ ವರ್ಷಂ ಪ್ರತಿ ದಾಲ ಒಂಜಿ ನಮ್ಮ ನಮ್ಮ ಇನ್ನಿತ ಇಂಚ ಇನ್ನಿತ ತಿನಟ್ಟು ಅವ್ರು ದಾದ ನಡಾವಳಿ ನಿರ್ಧಾರ ಮಲ್ತನ ಅಂಚನೆ ವರ್ಷಂ ಪ್ರತಿ ನಮ್ಮ ಕೈದು ಸೇವೆಯನ್ನು ದೆತ್ತುನಂಚಿನ ಯೋಗಲ್ಲ ಭಾಗ್ಯಲ್ಲ ಕುಟುಂಬ ಸಮೇತ ಮಾತೆರ ಆರೋಗ್ಯನು ಅಕಲೊಕಲು ಮನ್ಪುನಂಚಿನ ಉದ್ಯೋಗ ಶ್ರೇಯಸ್ಸನು ಜೋಗ ವಿದ್ಯಾಭ್ಯಾಸನ ಏನು ಮಾತ ಮೂಲ ಬರ್ತದೆ ಎಂಕ್ಲ ಇಂಚಿನ ಮಾತ ಕಷ್ಟಲು ಉಂಡು ಬಂದು ಬನ್ನುವೆರ ಅಕಲ ಕಷ್ಟನ ಮಾತ ಈಡೇ ದೂರ ಮಲ್ತದೆ ಅಕಲ ಇಷ್ಟನ ಮಾತ ಈಡೇ ಸಾಧ ಸದಾಕಾಲ ರಕ್ಷೆ ಮಲ್ತು ಕಾಪಾಡನ ಪೂರ್ಣ ಭಾರ ಇನಿ ಆರಾಧನೆ ಮಂತ್ರಂಚಿನ ಮಾತ ಕುಟುಂಬ ಧರ್ಮದೈವಲ್ಲ ಆ ಆರಾಧನೆ ಮಂತ್ರಂಚಿನ ಮಾತ ಸಪರಿವಾರವಾದ ಧರ್ಮದೈವಲ್ಲ ಶ್ರೀ ನಮಸ್ತೆ ನಮಸ್ತೆ ನಮೋ ನಮಃ. ವಿಶೇಷವಾದ ಪತ್ತಿತ್ತಿನಲ್ಪ ಮುತ್ತುಂಡು ಕುಟುಂಬದಕಲು ಸಂಸಾರದಕಲು ಬಿನ್ನೇರ್ನಕಲು ಮಾತ ಸೇರೊಂದು ಧರ್ಮದೇವಲ್ನ ದೇವರ್ನ ಚಾಕರಿ ಮಲ್ತನಂದಾಂಡ ಕಲಿಯುಗಟ ನಂಕ ಅನಂತವಾದ ಫಲನ ದೇವರ್ನಕುಲು ದೈವಲು ನಂಕ ಅನುಗ್ರಹ ಮಲ್ಪೆರಿಗೆ ಅಂಚ ವಿಶೇಷವಾದ 4 ವರ್ಷದ ಮಲ್ಲವಂಜಿ ಯಜ್ಞ ನಮ್ಮ ಎಂಚ ಧರ್ಮರಾಜಾದಿಲು 13 ವರ್ಷ ವನವಾಸನ ಅಜ್ಞಾತವಾಸನ ಮಲ್ತದು ಕೊನೆಗೆ ಅಕಲಿಗೆ ಎಂಚ ರಾಜ್ಯಭಾರನು ದೇವರ ಅನುಗ್ರಹ ಮಲ್ತೀರ ನಂಕ್ಲಾಂಚನೆ 4 ವರ್ಷ 5 ವರ್ಷ ನಮ್ಮ ಮಸ್ತ್ ಕಷ್ಟ ಬಿಡ್ತು ಮನಸ್ತಾಪಲ ಬೇಜಾರು ಮಾತಾದು ಒಕ್ಕ ಮಾತೆಲ್ಲ ಒಟ್ಟಿಗೆ ಸೇರಿದು ಆ ಧರ್ಮದೇವನ ಚಾಕರಿ ಮಲ್ಕೊಂಡಂಚನ ಆ ಯೋಗನ ಭಾಗ್ಯನ ನಂಗೆ ಈ ವರ್ಷ ನಂಗೆ ಅನುಗ್ರಹ ಮಲ್ತೇವೆ. ಅವಾಗ ಕಷ್ಟ ಬಿಟ್ಟು ಬೊಕ್ಕತ ಸುಖತ ನಂಗೆ ಇಂಚಿನ ಪಣದು ಗೊತ್ತಾಪನಿಗೆ ಅಂಚ ವಿಶೇಷವಾದ ಮಾತೆರಿಗಳ ಆ ಧರ್ಮದೈವಲ್ನ ಕೊರ್ಲು ತೂಪನಂಚನ ಧರ್ಮದೈವಲ್ನ ಕಲಶ ಅಭಿಷೇಕ ಮಲ್ತದು ಪ್ರಸನ್ನ ಪೂಜೆ ಮಲ್ತದು ಇತ್ತೆ ದಾದ ಬೇಡ್ನಲ ದೇವಲ್ನಂಕ ಅನುಗ್ರಹ ಮಲ್ಪನಂಚಿನ ಸ್ಥಿತಿಟ್ ಇತ್ತೆ ಉಲ್ಲೇರಿಗೆ. ಅವಾಗ ಈ ಸಮಯ ನಮ್ಮ ಭಕ್ತಿ ಪುರಸ್ಸರವಾದ ನಟ್ಟುಣಿ ದಾಯವನ್ನಾಗ ಮಾತ ಸಂಪತ್ತಲ ದೈವ ದೇವರುಡ ಉಂಡು ಅದೇ ದಾದ ಬಂಗಾರ ಬೊಲ್ಲಿಯ ದೇವ ದಾದ ಬೋಡು ಮಾತಲ ಉಂಡು ಒಂಜಿ ಸಂಪತ್ತು ದೈವ ದೈವ ದೇವರಿಡಿಜ್ಜಿಗೆ ದಾದವು ಭಕ್ತಿ ಬಂಪಣ ಸಂಪತ್ತು ಅವೇನು ನಾಡೋ ಒಂದು ಭೂಮಿಗೆ ಧರ್ಮ ದೈವ ದೇವರನಕುಲು ಬಲ್ತೊಂದು ಬರ್ತಾರೆ ಏರು ಏನನ್ನ ಭಕ್ತಿದ ಆರಾಧನೆ ಮಲ್ತೊಂದುಲ್ಲೇರ ಆ ಇಲ್ಲಲು ಆ ಮಣಿ ಮಂಚ ಅವರು ಯಾನು ಕುಲ್ಲದು ನಿಕ್ಲೇನ ಅನುಗ್ರಹ ಮಲ್ಪಣದು ಆ ಸ್ಥಿತಿಗೆ ಇತ್ತೆ ಉಲ್ಲರಿಗೆ ಅಂಚ ವಿಶೇಷವಾದ ಆ ಭಕ್ತಿ ಪುರಸ್ಸರವಾದ ಮಲ್ತನಂಚಿನ ಆರಾಧನೆ ಧರ್ಮದೇವರು ಅಂಚನೆ ಕೋಡಲ ದಿನಟ್ ಆರಾಧನೆ ಮಲ್ತನಂಚಿನ ನಾಗದೇವರು ಸ್ವೀಕಾರ ಮಲ್ತೊಂದು ಕುಟುಂಬ ಸಂಸಾರನ ನಲ್ಲಾತು ಬೆಳಗದು ಓಲೋಲು ಮಾತ ಪರವೂರುಡು ಮಾತ ಉಲ್ಲಾಡು ಅಕ್ಲೇಲ ಮಲ್ಪಣಂಚಿನ ಉದ್ಯೋಗದ ಶ್ರೇಯಸ್ಸನ್ನು ಮಾ ಜೋಕ್ಲಿಗೆ ಬಾಲ್ಯಗಳಿಗೆ ಮಾತೆರಿಲ್ಲ ಎಡ್ಡೆ ಆರೋಗ್ಯನ ಮನಸ್ಸಿಗೆ ನೆಮ್ಮದಿನ ಕೊರ್ದು ನಲ್ಲ ಎಂಕುಲು ಬತ್ತದ ಮೂಲು ದೇವದೇವನ ಚಾಕರಿನ ಸೇವೆನ ಮಲ್ತಾಗೆ ಐತ ಅನುಗ್ರಹ ಎಂಕ ತಿಗಿದಂಡು ಪನ್ಪಣ ಪಾತ್ರನ ನಮ್ಮ ಬಾಯಿಡು ಬರ್ಪಾದು ಐತ ಕೀರ್ತಿನ ಮಾತ ಆ ಧರ್ಮದೇವರು ತನ್ನ ಸ್ವರ್ಣಭಂಡಾರ ಅರ್ಪಣೆ ಮಲ್ತೊಂದು ನಲ್ಲಾತ ದೇವದೇವನ ಸೇವೆ ಮಲ್ಪದ ಯೋಗಲ್ನ ಭಾಗ್ಯನ ಕೊರಡು ಪಣದು ಆ ಧರ್ಮದೇವುಳಡ ಅಂತರ್ಯಾತ ಲಕ್ಷ್ಮೀ ನರಸಿಂಹದೇವಳ ಪ್ರಾರ್ಥನೆ ಸ್ವಾಮಿ ದೇವರೇ. ಓಂ ಹರಶಂಭೋ ಮಹಾದೇವ ವಿಶ್ವೇಶಾಮರವಲ್ಲಭ ಶಿವಶಂಕರ ಸರ್ವಾತ್ಮ ನೀಲಕಂಠ ನಮೋಸ್ತುತೆ ಧರ್ಮದೇವತಾಭ್ಯೋ ನಮಃ ಪ್ರಾರ್ಥನಾಂ ಸಮರ್ಪಯಾಮಿ. ಗೋವಿಂದಾನಿ ಗೋವಿಂದ.